ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಮೇರ್ ಜಾರ್ಖಂಡ್ದಾರು. ಅರ್ನ ಬಗ್ಗೆ ಒಂಚೂರು ಮಿತ್ತು ಪೋದಾದಕ್ಕ ಒಂಚೂರು ಸುಸ್ತಾನಾಗ ಕುಲ್ಲುದು ಪಾತೆ ಪನ್ ಪಾತೆ. ಓಕೆ, ಹಾಂ, ಎಕಡೆ ಪಂದಿತ್ತದ ಮೇರ್ ಮುಖೇಶ್ ಪಂಡ್ದು. ಮೇರ್ ಎಂಚ ತಿಕ್ಕೇರು, ಎಂಕೆಂಚ ಕಾಂಟ್ಯಾಕ್ಟ್ आडनिकेंगा। ओके, हाँ, आपको मैं कहाँ मिला, कैसे फ्रेंडशिप हो गई? हाँ भाई साहब, शुरू से बताते हैं। मेरा नाम मुकेश है और हम झारखंड से हैं और भाई साहब के साथ मिले हम काउ सर्फिंग ऐप के तहत। काउ सर्फिंग ऐप आप लोग को पता हो तो सही है, या फिर 2 मिनट में हम समझाते हैं कि काउ सर्फिंग ऐप क्या है। तो हम जैसे ट्रैवलर कहीं घूमने जाते हैं ना, तो ज़्यादा कोशिश करते हैं कि होटल और हॉस्टल के अलावे किसी लोकल बंदे के पास मिले। मतलब रहे, रात बिताएं, उनके घर में रहे, वहाँ का जो लोकल फूड है, जो लोकल कल्चर है, वो सबको हम लोग को सीखने का कुछ ज़्यादा ही जज्बा होता है। आप लोग को हिंदी समझ में आ रहा है ना? बाद में ये ट्रांसलेट कर देंगे। तो हम क्या किए, जब हम गोवा में थे तो उस टाइम में काउ सर्फिंग ऐप में हम सर्च मारे, हम सर्च किए कि मंगलुरु में काउ सर्फिंग ऐप में कोई रजिस्टर है। तो फिर हमें तीन चार बंदे का नाम आया। तीन चार नहीं, करीब 100 150 का नाम आया, लेकिन उनमें से जो एक्टिव बंदे हैं ना, जो एक्टिव पर्सन है, वो कुछ पाँच से छः था। तो सभी के पास हम रिक्वेस्ट भेज दिए कि यार, हम मंगलुरु आ रहे हैं, आपके घर में 2-3 दिन स्टे कर सकते हैं, ताकि आसपास के जो चीज़ें हैं ना, उसे हम देख सकें और टाइम बिता सकें। तो फिर तीन चार बंदे के पास भेजे, जिनमें से एक दो जो है वो कोई केरला गया हुआ है तो कोई कन्याकुमारी गया हुआ है। तो फिर उन लोगों का रिक्वेस्ट डिनाई हो गया। और अब बात करते हैं सतीश भाई का। तो सतीश भाई रिस्पॉन्स किए कि भाई, हम मंगलुरु से करीब 50 किलोमीटर के डिस्टेंस में एक गांव है वेनूर, तो वहाँ पे रहते हैं, तो आप आ सके तो आ जाओ। तो फिर बोलते, ठीक है जी। अगले दिन मेरा ट्रेन था। इनके साथ काउ सर्फिंग ऐप में हम लोग का चैट हो रहा था, व्हाट्सअप नंबर भी शेयर हुआ और व्हाट्सअप में हम लोग का बात भी हो रहा था। तो उसके बाद मेनली बोला जाए तो काउ सर्फिंग ऐप से ही हम सतीश भाई के साथ मिले और अभी 2 दिन हो चुका है, इनके घर में रहे और कल हम जा रहे हैं केरला। तो काउ सर्फिंग ऐप के तहत मिले हम सतीश भाई से। ಕೌ ಸರ್ಫಿಂಗ್ ಪಂಡದ ಒಂಜಿ ಆ್ಯಪ್ ಉಂಟು, ಟ್ರಾವೆಲರ್ಗೋಸ್ಕರ ಬಿಲ್ಡ್ ಬಂದಿನ ಅಂಚಿನ app. May be ಒಂದು ಆ್ಯಪ್ इंग्लैंड दा मे बी। कहाँ का है काउ सर्फिंग ऐप? इंग्लैंड है शायद। हाँ, यूरोप का ही है। मे बी। ಅಕ್ಲು ಬಿಲ್ಡ್ ಮಂತಿನ ಅಂಚಿನ ಆ್ಯಪ್, ಟ್ರಾವೆಲರ್ಗ್ ಈಸಿ ಆವೊಡು, ಕಲ್ಚರ್ ಪೂರ ಗೊತ್ತಾವೊಡು ಪನ್ಪುನೈಕೋಸ್ಕರ. ಪಂಡ ಮಾತೆರ್ಕೇನ್ ಬೇರೆಂಡ ಇಂಚ ಯಾನ್ ರಡ್ಡ್ ಮೂಜಿ ಹೋಸ್ಟ್ ಮಂದೆ ಇತ್ತೆ. ಆಲ್ರೆಡಿ ಒಂಜಿ 6 ಮಂತ್ ಬೊಕ್ಕ ಬತ್ತಿನ ಯಾನ್. ಟ್ರಾವೆಲರ್ ಟ್ರಾವೆಲಿಂಗ್ ಮನ್ಪೊಡು ಪನ್ಪುನ ಪರ್ಪಸ್ಗೋಸ್ಕರ ಯಾನ್ಲ ಯೂಟ್ಯೂಬ್ ಕೆಲವು ತೂಯಿನೈಟ್ it cow surfing, cow surfing ಪನೊಂದಿತ್ತೆರ್ ಪಂಡ್ದ್ cow surfing app download ಮಂತೆ ಎನ್ನಲ ಪ್ರೊಫೈಲ್ ಮಂತೆ. ಸೊ ಐಡ್ದೊಕ ಇಂಚನೆ ರಿಕ್ವೆಸ್ಟ್ ಪೂರ ಬರ ಸ್ಟಾರ್ಟ್ ಆಂಡ್. ಎಂಕ್ಲು ಫೋರ್ಸಿಬುಲಿ ಎಂಕ್ಲು ಅಕ್ಸೆಪ್ಟ್ ಮನ್ಪೊಡು ದಾಲ ಇಜ್ಜಿ ಐಟ್. ಓಕೆ, ನಮಕ್ ಅಕ್ಕಲ್ನ ಕೆಲವು ಹೆಚ್ಚಿನಕ್ಲೆನ ಪ್ರೊಫೈಲ್ ವೆರಿಫೈಡ್ ಇಪ್ಪುಂಡು. ವೆರಿಫೈ ನಿಕ್ಲು ಐಟ್ ಪೋದನ ಗೊತ್ತಾಪುಂಡು ಎಂಚಂದ್. ಐನ್ ಪನೊಂದು ಕುಲ್ಂಡ ಮಸ್ತ್ ಟೈಮ್ ಪೋಪುಂಡು, ಆತ್ ಪೂರ ಡೀಟೇಲ್ ಆದ್ ಬೊಡ್ಚಿ. ಕೌ ಸರ್ಫಿಂಗ್ಡ್ ಅಕ್ಕಲು ನಮಕ್ ಎಂಕ್ಲು ಏರೆನ್ ಹೋಸ್ಟ್ ಮನ್ಪನ, ಅಕ್ಕಲ್ಡ ಪೇಮೆಂಟ್ ದೆತೊಂಡ್ರೆ ಇಜ್ಜಿ. ಪ್ರತಿಯೊರಿನ ಕ್ವಶನ್ ಉಂದೇ ಬರ್ಪುಂಡು, ಎಂಕ್ ಕೌ ಸರ್ಫಿಂಗ್ ಆ್ಯಪ್ಡ್ ತಿಕ್ಕುನ, ಏತ್ ತಿಕ್ಕುಂಡು ಕಾಸು? ಬಟ್ ಒಂದು ಕಾಸುದ ವಿಷಯ ಅತ್ತ್. ಜಸ್ಟ್ ನಮ್ಮ ಕಲ್ಚರ್ನ, ನಮ್ಮ ಊರ್ದ ಒಂಜಿ ಕಲ್ಚರ್ ಆವಡ್, ಫುಡ್ ಆವಡ್, ಅವು ಬೊಕ್ಕರೆಗ್ ತೊಜಪವರ್ಗೋಸ್ಕರ. ಅಕ್ಲು ಬತ್ತಿನಕ್ಲು ಫಾರಿನ್ ದಕ್ಲ ಬರ್ಪೆರ್, ಇಂಡಿಯಾದಕ್ಲ ಬರ್ಪೆರ್, ಮಾತ ಕಡೆದಕ್ಲ ಬರ್ಪೆರ್. ಅಕ್ಲೆಗ್ ಒಂಜಿ ಸ್ಟೇ ಅವರ ಒಂಜಿ ಜಾಗ ಕೊರ್ಪುನ ಆತೆ ನಮ. ಅಕ್ ಐಕ್ ನಮ ವಾ ರೀತಿದ ಪೇಮೆಂಟ್ಲ ದೆತೊನ್ಲೆಕ ಇಜ್ಜಿ. ಅವು ಅಂಚಿತ್ನ ದೆತೊಂಡು ಗೊತ್ತುಂಡು ಆಂಡ್ ಅಕ್ಲೆಗ್ ಆ್ಯಪ್ ದಕ್ಲೆಗ್ ಅಕೌಂಟ್ ಬ್ಲಾಕ್ ಮನ್ಪೆರ್ ಪಕ್ಕ. ಆಲ್ಮೋಸ್ಟ್ ಮನ್ಪೆರ್, ಅಂಚ ಸ್ಕ್ಯಾಮ್ ಮನ್ಪೆರ್ ಆಲ್ಮೋಸ್ಟ್ ಜನ ಮನ್ಪೆರ್. ಬಟ್ ಅವು ಸರಿ ಅತ್ತ್. ಜಸ್ಟ್ ಅಕ್ಲು ಬಿಲ್ಡ್ ಮಂದಿನೇ ಇಂಚ ಟ್ರಾವೆಲರ್ನಕ್ಲೆಗ್ ಈಸಿ ಆವೊಡುಂದಗೋಸ್ಕರ. ಸೊ ಹೋಸ್ಟ್ ಮನ್ಪೊಲಿ. ನಿಕ್ಕಲ್ಲ ಟ್ರಾವೆಲ್ ಮನ್ಪುನಂಡ ನಿಕ್ಲ ರಿಕ್ವೆಸ್ಟ್ ಪಾಡ್ದು ಬೇತೆ ಊರಿಗೆ ಪೋಯಿನಪಗ ಆಲ್ ಓವರ್ ವರ್ಲ್ಡ್ ಉಂಡು ಈ ऑल app. Over world. India के अलावे बहुत ವಾ ದೇಶ country ಪೋಂಡಲ है। ನಿಕ್ಲಿಕ್ जहाँ पे काउ सर्फिंग ऐप यूज करते हैं लोग। जो बाहर का जो बंदा है ना, जो ठहरना चाहते हैं उनके घर में और आसपास की चीज़ें देखना चाहते हैं, तो फिर वो होस्ट कर लेते हैं। और आप लोग भी ट्रैवल नहीं करते तो कोई दिक्कत नहीं, लेकिन हम जैसे ट्रैवलर अगर घूम रहे हैं ना, तो आप लोग भी काउ सर्फिंग ऐप को डाउनलोड कीजिए और किन्हीं का रिक्वेस्ट आए तो उन्हें एक्सेप्ट कीजिए। बहुत अच्छे बंदे होते हैं यार और उनके साथ नए नए एक्सपीरियंस जो है वो आप लोग को सीखने को मिलेगा और जानने को मिलेगा। और आप लोग ये ऐप डाउनलोड करने के बाद जब यूज़ करेंगे ना, तो बहुत बेहतरीन समझ में आएगा कि हम क्या बोलना चाह रहे हैं। ಪಂಡ ನಮ್ಮ ಇತ್ತೆ ಟ್ರಾವೆಲ್ ಮಂತ್ ಜಿಂದಾಳ ನಮ್ಮ ಅಕ್ಲೆನ್ ಹೋಸ್ಟ್ ಮಂತದು ನಮ್ಮ ಅಕ್ಲನ ಕಲ್ಚರ್ ಅತ್ತನ ಅಕ್ಲೆ ಒಲ್ಪ ಮತ್ತ ತಿರುಗದೇರ ಅವೇನು ಮತ್ತ ನಮ್ಮ ಅಕ್ಲನ ಎಕ್ಸ್ಪೀರಿಯನ್ಸ್ ದೆತ್ತೊನೊಲಿ. ಸೊ ಅಂಚಿತ್ನ ಉಂದು. ಬಟ್ ಯಾನ್ ಐನ್ ಉಂದು ಮಂತೊಂದಿಜ್ಜಿ, ಎಂಕ್ ಐಟ್ ಅದ್ಲ ಸರ್ಫಿಂಗ್ ಡೌನ್ಲೋಡ್ ಮನ್ಪುಲೆ ಅಂದ್ ದಾಲ ಪನ್ಪುಜಿ. ನಿಕ್ಲೆಗ್ ಇಂಟ್ರೆಸ್ಟ್ ಇತ್ತಿನ ಮನ್ಪೊಲಿ. ಪ್ರಮೋಷನ್ ದಾಲ ಮಂತೊಂದಿಜ್ಜಿ ಯಾನ್, ಓಕೆ? ಪ್ರಮೋಷನ್ ಅತ್ತುಂದು ಪಂಡ ನಮಕ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ತಿಕ್ಕುಂಡೋಸ್ಕರ ಮಾತ್ರ. ಬಟ್ ತುಲೆ ಯಾನ್ಲ ಇತ್ತೆ ಟ್ರಾವೆಲ್ ಮಂತೊಂದಿಜ್ಜಿ, ಓಕೆ? ಟ್ರಾವೆಲ್ ಮಂತೊಂದಿಜ್ಜಿ ಯಾನ್. ಟ್ರಾವೆಲ್ ಮನ್ಪೊಡು ಪನ್ಪುನ ಪ್ಲ್ಯಾನ್ ಹತ್ರ ಫಸ್ಟಿಗೆ ಎಕ್ಸ್ಪೀರಿಯನ್ಸ್ ದೆತೊನ್ಗ, ಐಡ್ ಬೊಕ್ಕ ಮನ್ಪುಗ ಪನ್ಪುನ ರೀಸನ್ಗೋಸ್ಕರ ಆ್ಯಪ್ ಮಂದೆ, ಓಕೆ? ಕೌ ಸರ್ಫಿಂಗ್ದ ಬಗ್ಗೆ ಇತ್ತು ವಿಷಯ. ನೆಟ್ ಕಾಸು ಬರ್ಪುಜಿ. ಎನ್ನ ವೀಡಿಯೋ ತೂಲೆ, ಫುಲ್ ವೀಡಿಯೋ ತೂಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಬಟನ್ ಒತ್ತುಲೆ, ಬೆಲ್ ಐಕನ್ ಒತ್ತುಲೆ, ಶೇರ್ ಮನ್ಪುಲೆ. ಆಪುನಂದಾಂಡ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪುಲೆ. ಇಂಚೆನ್ ನಿಕ್ಲ ಸಪೋರ್ಟ್, ಲೈಕ್ ಮತ್ತು ಬರೋಂದಿತ್ತುಂಡಾಂಡ ಎಡ್ಡೆ ಎಡ್ಡೆ ವೀಡಿಯೋ ಕೊರ್ಕ, ಓಕೆ? ಟ್ರಾವೆಲ್ ಮಲ್ಪರ್ಲ ಈಸಿ ಆಪುಂಡು. ಒಂಜಿ ಎಂಕ್ಲೆಗ್ ಎಂಕರೇಜ್ ತಿಕ್ಕುಂಡತೆ, ಖುಷಿ ಆಪುಂಡು.